ಗೈಸ್, ಪೂರೆ ನಮಸ್ಕಾರ, ಪೂರೆಗ್ಲ ಸ್ವಾಗತ. ಅಂಚನೆ ಯಪ್ಪ ಕುಷ್ಟು ಪ್ಲೇ ಯಪ್ಪಲ ತೇಜ್ ಪ್ಲೇ ಗೈಸ್. ನಮ್ಮ ದಾಯವತ್ತಿನ ಪಂಡ ಮುರಳಿದ ವಿಡಿಯೋ ನಮ್ಮ ಮೀನು ಪತ್ತಿರ್ಬೋದಿತ್ತ, ಫಿಶಿಂಗ್ ಮಂತಿರ್ಬೋದಿತ್ತ. ಅವು ಆ ರೀತಿ ಫಿಶಿಂಗ್ ಮಂತ್ರ ಪಂಡ ಒಂಜಿ ಟ್ರ್ಯಾಪ್ ದಿರಿದು ಮೀನು ಪತ್ತಿರ್ಬೋದಿತ್ತನೆ. ಅವು ಅಡ್ಡಿ ಸಕ್ಸಸ್ ಅಂಡ್ ಗೈಸ್. ಯಾನೇ ಗ್ರೇತ್ ಜಾವು ಐಟ್ ಡೆಂಜಿ ಬುರುಂಡು ಮೀನು ಬುರುಂಡು ಪಂಡದು. ಅಂಚನೆ ಆ ವಾ ರೀತಿ ಆ ಟ್ರ್ಯಾಪ್ ಮನ್ಪುನ ಕ್ಲಿಯರ್ ಪಂಡದ ಗೈಸ್. ಬಲೆ ಐಕ್ ನಮ್ಮ ದಾಯ್ದಿ ಮನ್ಪುಂಡು ಪಂಡ ಒಂಜಿ ಚಾಕ್ಲೇಟ್ ದ ಡಬ್ಬದ ನೋಡು. ಚಾಕ್ಲೇಟ್ ದ ಡಬ್ಬದ ತಂದು ಒಂಜಿ ಸಾಧಾರಣ ಮಲ್ಲದ ತೊಂಡೆ. ದಾಯ ಪಂಡ ಮೈನು ಅದು ಮಲ್ಲ ಬೋಡು ಎಲ್ಲಿದೆ ನೋಡಿ. ಚಾಕ್ಲೇಟ್ ದ ಡಬ್ಬ ಸಾಧಾರಣ ಒಂಜಿ ಮಲ್ಲದ ತೊಂಡೆ ಗೈಸ್. ಯಾನ ಒಂಜಿ ಮಲ್ಲದ ತೊಂಡೆ ಎಂದು ಡಬ್ಬ ಒಳ್ತು ಪಂಡ ಕೇನೋರು ಇಂದು ಇಲ್ಲ. ಸಕ್ಕರೆ ಪಾರ್ದಿತ್ತೇನೆ ಡಬ್ಬ ಐನೆ ಮೆಲ್ಲ ಪುಕ್ಕೈನೆ ಗೈಸ್. ಅಂಚನೆ ಈ ಚಾಕ್ಲೇಟ್ ಡಬ್ಬದ ತಂದು ಐಕ್ ಮೈನದೊಂಜಿ ಹೊಟ್ಟೆ ಮನ್ಪುಡು, ಒಂಜಿ ಓಳು ಮನ್ಪುಡು ಗೈಸ್. ಈ ಸಾಧಾರಣದೊಂಜಿ ಓಳು ಮನ್ಪುಡು. ವಾ ರೀತಿ ಓಳು ಮನ್ಪುಡು ಉಂಟ, ಒಂಜಿ ಪ್ಲಾಸ್ಟಿಕ್ ದ ಗ್ಲಾಸ್ ಇಜ್ಜ ನೀರು ಬಂದ ಪರ್ಪತ, ಅವೇ ಅಂದೋಜಿಗೆ ಒಂಜಿ ಓಳು ದೆಪ್ಪುಡು ಗೈಸ್. ದಾಯ ಪಂಡ ಈ ಓಳುದುಲೈ ಈ ಪ್ಲಾಸ್ಟಿಕ್ ದ ಒಂಜಿ ಗ್ಲಾಸ್ ಉಂತೋನು ನಿಕ್ಲಿ ತುಲೆ. ಈ ರೀತಿ ಉಂತೋನು ಗೈಸ್. ತುಲೆ ನಿಕ್ಲಿ ತೋಜುನು ಗೊತ್ತುಜಿ. ಈ ಡಬ್ಬ ಚೂರು ಬೊಲ್ದು ಕಲರ್ ಅಂಚ ಅಳು ಗೈಸ್. ಈ ರೀತಿ ಉಂತೋನು ಗೈಸ್, ಕ್ಲಿಯರ್ ತುಲೆ. ಈ ರೀತಿ ಉಂತೋನು. ಆ ರೀತಿ ಒಂಜಿ ಓಳು ದೆಪ್ಪುಳಿ, ಒಂಜಿ ಹೊಟ್ಟೆ ದೆಪ್ಪುಳಿ. ಐಡುದಕ್ಕೆ ದಾಯ್ತು ಮಾಡ್ಬಿಡು ಪಂಡ ಈ ಡಬ್ಬನ್ ಸೈಡ್ ತಿರಂಡು ಓ ಐಟ ಹೊಟ್ಟೆ ಪೂರ ದೆತ್ತಾಂಡು, ಓಳು ದೆತ್ತಾಂಡು. ಐಡುದಕ್ಕೆ ನಮ್ಮ ಒಂಜಿ ಐಡುದಕ್ಕೆ ದಾಯ್ತು ಮಾಡ್ಬಿಡು ಪಂಡ ಒಂಜಿ ಪ್ಲಾಸ್ಟಿಕ್ ಗ್ಲಾಸ್ ದೆತ್ತೊಂಡು, ನೀರು ಬರ್ಪುನ ಪ್ಲಾಸ್ಟಿಕ್ ಗ್ಲಾಸ್ ದೆತ್ತೊಂದು ಐನು ಅಡ್ಡಿ ಭಾಗನ್ ಕಟ್ ಮಾಡ್ಬಿಡು ತುಲೆ. ಅಡ್ಡಿ ಭಾಗನ್ ಕಟ್ ಮಾಡ್ಬಿಡು. ಈ ರೀತಿ ಕಟ್ ಮಾಡ್ಬಿಡು, ನಾಲ್ಕು ಭಾಗ ಮಾಡ್ಬಿಡು ಗೈಸ್. ನಿಕ್ಲೆ ಕ್ಲಿಯರ್ ತುಲೆ. ಈ ರೀತಿ ಕಟ್ ಮಾಡ್ಬಿಡು. ಕಟ್ ಮಂತ್ ನೋಡುದಕ್ಕೆ ದಾಯ್ತು ಮಾಡ್ಬಿಡು ಪಂಡ ನಮ್ಮ ಚಾಕ್ಲೇಟ್ ಡಬ್ಬಾಗ ಸೆಟ್ ಮಾಡ್ಬಿಡು ತುಲೆ. ಈ ಚಾಕ್ಲೇಟ್ ಡಬ್ಬೆ ಜಾಯ್ ನಮ್ಮ ಎಕಡೆ ಹೊಟ್ಟೆ ಮಂತತ ಐಕ್ ಸೆಟ್ ಮಾಡ್ಬಿಡು ತುಲೆ. ಈ ರೀತಿ ಸೆಟ್ ಮಾಡ್ಬಿಡು, ಸರಿ ತುಲೆ. ಈ ರೀತಿ ಸೆಟ್ ಮಂತ್ ನೋಡುದಕ್ಕೆ ದಾಯ್ತು ಮಾಡ್ಬಿಡು ಪಂಡ ಐಕ್ ರಡ್ಡು ಬಲ್ಲು ಕಟ್ಟು. ದಾನೆ ಪಂಡ ಈ ಗ್ಲಾಸ್ ಟೈಟ್ ಅದು ಉಂತೋಡು ಅತ್ತ ಐಕ್ ಬಲ್ಲು ಕಟ್ಟು. ಬಲ್ಲು ಕಟ್ಟು ನಡುಕು ದಾಯ್ತು ಮಾಡ್ಬಿಡು. ಬಲ್ಲು ಕಟ್ಟದಾಂಡ್ ಬಲ್ಲು ಕಟ್ಟದು ದಾಯ್ತು ಮಾಡ್ಬಿಡು ಪಂಡ ಒಂಜಿ ನಮ್ಮ ಈ ರೀತಿ ಒಂಜಿ ಬಳ್ಳದ ನೋಡು. ದಾಯ ಪಂಡ ನಮ್ಮ ನೀರಿಗೆ ಇಂದೇನು ಜಪ್ಪನಗ ಇಂದು ನಮ್ಮ ಕಟ್ಟು ಪತ ನೀರು ಬಿಡು. ಐಕ್ ನಮ್ಮ ಇಂದೇನು ನೆಕ್ ಇಂಚ ಕಟ್ಟೋಡು ಗೈಸ್. ಕಟ್ಟಿನ ಹಿಡಿದುಕ ಯಾನ್ ಇತ್ಲ ಹಲೋ ಗೈಸ್, ಬಲ್ಲುನು ಕಟ್ಟದಾನೆ ಇಂದು. ದಾಯ ಬಲ್ಲು ಕಟ್ಟದನೆ ಪಂಡ ಟ್ರ್ಯಾಪ್ ನೀರಿಗೆ ಜಪ್ಪನಾಗ ಕೈಟ್ಟು ಪತೋನಿಯರ ಈ ಬಲ್ಲು ಕಟ್ಟನೆ ಗೈಸ್. ಇಂಚಿನ ಡಬ್ಬ ತಿಕ್ಕಿಡ ಈಸಿ. ನೆಕ್ಕೊಂಜಿ ಕೈ ಇಪ್ಪುನು ಡಬ್ಬ ತುಲೆ, ಕ್ಲಿಯರ್ ತುಲೆ. ಕೈ ಇಪ್ಪುನು. ಇಂಚಿನ ಕೈ ಒಯ್ಟು ಮಂತ ಉಪ್ಪುನು ಪಂಡ ಉಪ್ಪಡ್ದ ಡಬ್ಬಿ ಇಜ್ಜ, ಮಲ್ಲ ಉಪ್ಪಡ್ದ ಡಬ್ಬಿ ಅಂಗಡಿ ಅಂತಿಕುಣತ ಐಟು ಉಪ್ಪುನು ಇಂಚಿನ ಕೈ ಗೈಸ್. ಇಂಚಿನ ಚಾಕ್ಲೇಟ್ ಡಬ್ಬದ ಕೈ ಇಪ್ಪುನು. ಕೆಲವು ಕೈ ಇತ್ತಿನ ಈಸಿ ಆಗುನು. ಇಜ್ಜಂಡ ಇಂಚಿನ ಕೈ ಇಜ್ಜಂಡ ದಾಯ್ತು ಮೂರು ರಡ್ಡು ಓಳು ದೆತ್ತು ಬಲ್ಲು ಕಟ್ಟೋನು. ದ ಬಲ್ಲು ಕಟ್ಟೋನು. ದಾಯ ಪಂಡ ನಮ್ಮ ಗುಂಡಿಗೆ ಟ್ರ್ಯಾಪ್ ಜಪ್ಪಾನಾಗ ನಮ್ಗೆ ಕೈಟ್ಟು ಪತ್ತನಿಲ್ಲ ಬಲ್ಲು ಬೋಡತ್ತ. ಐಕ್ ನಮ್ಮ ಟ್ರ್ಯಾಪ್ ರೆಡಿ ಆಂಡ್ ನೆಕ್ ಗ್ಲಾಸ್ ಕುಳ್ಳದ ಬಲ್ಲು ಕಟ್ಟದಾಂಡ್ ಗೈಸ್. ಈತೆ ಸಿಂಪಲ್ ಆಯ್ನ ಒಂಜಿ ಟ್ರ್ಯಾಪ್, ಒಂಜಿ ಮೀನು ಪತ್ತುನ ಸಿಂಪಲ್ ಆಯ್ನ ಟ್ರ್ಯಾಪ್ ಗೈಸ್. ಎಂಕೆ ಗೊತ್ತುಜಿ ಈ ಟ್ರ್ಯಾಪ್ ವಾ ರೀತಿ ಸಕ್ಸಸ್ ಆಪುಂಡು. ಮುರಳಿ ತುಯ್ಯಾರ್ ನಿಕ್ಲ ಅಡ್ಡಿ ಬಲ್ಟಿ ಸಕ್ಸಸ್ ಆದಂಡ್. ಡೆಂಜಿ ಸುಮಾರು ತಿಕ್ಕಡ್. ಈ ಟ್ರ್ಯಾಪ್ ಪೂರ ರೆಡಿ అయినోడు ದಾಯ್ತು ಮಾನ್ಬಿಡು ಪಂಡ ನೆಕ್ ಫುಡ್ ಪಾರೋಡು. ಡೆಂಜಿ ಪಚ್ಚರಂಡ ಚಿಕನ್ ವೇಸ್ಟ್ ಇಜ್ಜ, ಕೋರಿದ ವೇಸ್ಟ್ ಪಾರೋಡು. ಒಂಚೂರು ಕೋರಿದ ವೇಸ್ಟ್ ಎತ್ತದು ಎತ್ತೋಲೆ ಪಾರ್ದು ಬಿಡ್ಲಿ. ಐದುಕ ನೀರ್ಗೆ ಜಪ್ಪಲೆ, ಮಲ್ಲ ಗುಂಡೇನ ನೀರ್ಗೆ ಜಪ್ಪದು ಈ ಬಲ್ಲನ ಒಂಜಿ ನೆಕ್ ಕಟ್ಟಲೆ. ಐದುಕ ಒಂಜಿ 2 ಗಂಟೆ ಕರಿನಿ ಹಿಡ್ದುಕ ಬತ್ತು ತೂಲೆ. ಒಂಜಿ ಸಾಧಾರಣ ಒಂಜಿ ಕುಟ್ಟೇನ ಮೀನತ್ತನ ಡೆಂಜಿ ಬೂರ್ದು ಗೈಸ್. ಅಂಚನೆ ಈ ಟ್ರ್ಯಾಪ್ ವಿಡಿಯೋ ಇಷ್ಟ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ. ಸಿಂಪಲ್ అయిన ಟ್ರಾಪ್ ಗೈಸ್. ಅಂಚನೆ ಸಬ್ಸ್ಕ್ರೈಬ್ ಅನ್ ಗಿಟ್ಟತನ ಬೆಲ್ ಐಕನ್ ಕ್ಲಿಕ್ ಮನ್ಪ್ಲೆ. ಆಡಿಟ ಪೂರ ಈ ಕುಟ್ಟೇನ ಟ್ರ್ಯಾಪ್ ಗುಡ್ ಬೈ ಪಣ್ಣದು ಎಲ್ಲದಕ್ಕ ಗೈಸ್. Bye bye.